Hi lovebirds family, guys. Good morning. ಮಾತರೆಗ್ಲ ಇನ್ನಿತ ದಿನ ಯಾನ್ ದಾದ ಒಂಜಿ ವ್ಲಾಗ್ ಮಲ್ತೊಂದುಲ್ಲ ಬಂದನಿಕ್ಲೆಗ್ ಎನ್ನ ಟೈಟಲ್ ತುದೆ ಗೊತ್ತಾದಿಪ್ಪು. ಸೊ 9 month ಪ್ರೆಗ್ನೆನ್ಸಿ ಎಕ್ಸಸೈಸ್ ಪೂರ. ಸೊ ಒಂದು ವಿಡಿಯೋ ಮಸ್ತ್ ಜನಕ್ಕೆ ಏರ್ ಪೂರ ಪ್ರೆಗ್ನೆಂಟ್ ವಿಮೆನ್ ತೂವೊಂದುಲ್ಲೇರ್ತುಲೆ ಅಕ್ಲೆ ಮಸ್ತ್ ಹೆಲ್ಪ್ಫುಲ್ ಆಪುಂಡು. ಸೊ ಪ್ರೆಗ್ನೆಂಟ್ ವಿಮೆನ್ ನಕುಲು ತೂವೊಂದು ಉತ್ತಪ್ಪು ನಕ್ಲೆಗ್ ಪೂರ ಈ ವಿಡಿಯೋನ ಶೇರ್ ಮನ್ಪುಲೆ ಮಸ್ತ್ ಹೆಲ್ಪ್ಫುಲ್ ಆಪುಂಡು. ಸೊ 9 month ಪ್ರೆಗ್ನೆನ್ಸಿ ಒಂಜಿ ನಮ್ಮ ಈ ಟೈಮಡ್ ನಮಕ್ ದಿನೋಲ ಎನ್ನುಂಡು ಇನಿ ದಾದ ಎಲ್ಲೇ ದಾದ ಅಂಚ ಬಂದು ಎನ್ನುಂಡು. ಸೊ ಏಪ ಡೆಲಿವರಿ ಆಪುಂಡು ಪಂಡ್ರೆ ಆಪುಜಿ ಈ ಟೈಮಡ್ ಬಾಲೆ 9 month ಕರೀದು 9 ದಿನ ಪನ್ಪಿರತ್ತೆ ಇದೊಂಬುದಕಲು ತಿಂಗೋಲು 9 ದಿನ ಬೊಕ ಏತ ನಿಮಿಷ ಪಂದುಪುಣತೆ. ಸೊ 8 month ಕಂಪ್ಲೀಟ್ ಆದ ಬತ್ತಂಡನೆ ಒಂಜಿ ಹೆಲ್ದಿ ಬೊಕ ಸ್ಟ್ರಾಂಗ್ ಆದಿಪ್ಪುಂಡು ಜೋಕುಲು. ಸೊ ಅಂಚ ಅದಕ್ಕೋಸ್ಕರ ಈ ಟೈಮಡ್ ನಮ್ಮ ಲೇಸಿನೆಸ್ ಜಾಸ್ತಿ ಮಲ್ಪರೆ ಬಲ್ಲಿ ಅದಕ್ಕೋಸ್ಕರ ಅಂಚ ಬಂದು ಇಡೀ ಜೀವನ್ಲ ಪೊಡಿ ಮಂತೊಂಡ್ರೆ ಬಲ್ಲಿ ಈ ಟೈಮಡ್ ಯಾನ್ ಮಲ್ಪುನ ಎಕ್ಸಸೈಸ್ ನಿಕ್ಲೆಗ್ ತೋಜಾವೆ. ಒಂದು ಐ ಹೋಪ್ ಮಾತರೆಗ್ಲ ಇಷ್ಟ ಆಪುಂಡು ಎನ್ನುವೆ ಹೆಲ್ಪ್ಫುಲ್ ಆದುಪ್ಪುಂಡು ಬಂದು ಯಾನ್ ಎನ್ನದು ಈ ವಿಡಿಯೋನ ಸ್ಟಾರ್ಟ್ ಮನ್ಪೆ. ಸೊ ಗಾಯ್ಸ್ ಯಾನ್ ನಿಕ್ಲೆಗ್ ಫಸ್ಟ್ಗೆ ದಾದ ಪನ್ಪಿನ ಪಂಡ ಯಾನ್ ಎನ್ನ ಲಾಗ್ ಏಪಲ ತೋಂದುಪ್ಪುನಕಲು ಅಕಲೆ ಗೊತ್ತೇ ಉಂಡು ಈ ಟೈಮಡ್ ಡೇಟ್ಸ್ ನಮ್ಮ ಜಾಸ್ತಿ ತಿನ್ನೋಡು. ಸೊ ಯಾನ್ ಮೂಜಿ ದಿನೊಟ್ಟು ಪೇರಿಗೆ ಪಾಡ್ದು ಮೂಜಿ ಡೇಟ್ಸ್ ತಿನ್ಪೆ. ಸೊ ಅವು ಮಸ್ತ್ ಈ ನಾರ್ಮಲ್ ಡೆಲಿವರಿಗೆ ಮಸ್ತ್ ಎಡ್ಡೆ ಅಂತ ಪನ್ಪೇರು ಅದಕ್ಕೋಸ್ಕರವೇನು ತಿನ್ನೋಡು ನಮ್ಮ ಡೇಟ್ಸ್. ಗಾಯ್ಸ್ ಯಾನ್ ತೊನ್ನ ಡೇಟ್ಸ್ ತುಲೆ ಒಂದು ಮೊಕಲ್ನ ರೀಮ್ ದಕಲ್ನ. ಸೊ ಮಸ್ತ್ ಎಡ್ಡೆ ಉಂಡು ಬೊಕ ಯಾನ್ ಜಾಸ್ತಿ ಡ್ರೈ ಡೇಟ್ಸ್ ದೊತ್ತೊಂಜಿ ಮಸ್ತ್ ಹೀಟ್ ಆಪುಂಡು ಅದಕ್ಕೋಸ್ಕರ ಯಾನ್ ಅವನೇನು ದೊತ್ತೊನ್ವೆ. ಸೊ ನೆಕ್ ಒಂಜಿಕ್ ಏತ್ ಪಂಡ 85 rupees ನೆಕ್ ಒಂಜೆಕ್ ತುಳಿ ಅರ್ಧ ತಿಂದು ಕಾಯಿ ಮಲ್ದೆ. ಅಂಚ ಒಂದು ದಿನಕ್ಕೆ ಮೂಜಿ ಪಾಡ್ದು ಪೇರಿಡ್ ಪರಿಯರ್ಡ ಮಸ್ತ್ ಎಡ್ಡೆ ಅಂಚೆನೆ ನಿಕುಲು ಕಾಂಡಲ್ ಹಾಕಿದ್ದು ಬಾದಾಮ್ ಬೊಕ್ಕ ದ್ರಾಕ್ಷಿನ ತಿಂಡಲ್ಲ ಮಸ್ತ್ ಎಡ್ಡೆ ನೆತ್ತೆರ ಆಪುಂಡು ಅಲ್ತ ಬೊಕ್ಕ ಜೋಕುಲ್ನ ಬ್ರೈನ್ ಸಿಸ್ಟಮ್ಲ ಎಡ್ಡೆ ಗ್ರೋ ಆಪುಂಡು. ಸೊ ಅಂಚ ಮಾರ್ನಿಂಗ್ ಟು ಈವ್ನಿಂಗ್ ಯಾನ್ ದಾದ ಮನ್ಪೆಂದು ನಿಕಲ್ನಟ್ಟುಗು ಶೇರ್ ಮನ್ ಫಸ್ಟ್ ಗೀತೆ ಯಾನ್ ಪೇರಿಗೆ ಮೂಜಿ ಖರ್ಜೂರ ಪಾಡ್ದಾಂಡ್. ಸೊ ನನ್ನ ಈ ಟೈಮಡ್ ಜಾಸ್ತಿ ಅಡ್ಪೊಡ್ಗೆ ಪನ್ಪೇರಮ್ಮ ಅಂಚಾದಮ್ಮ ಗಡಿ ಗಡಿ ಮೈಸೂರು ಬಿರ ಕಂತು ಕೊರೊಂದೇ ಪೂರಿ ಹಿಂಗೆ ಹಡ್ಪಾರೆ. ನೆಕ್ಸ್ಟ್ ಏನು ಹಡ್ತದಾಯ ಬೊಕ್ಕ ಜಾಸ್ತಿ ಅದನ್ನ ಆಫೀಸ್ ವರ್ಕ್ ಟೈಮಡ್ಲ 8 month ಅವಡು ಜಾಸ್ತಿ ಕುಲ್ಲರೆ ಪೋವಂದೆ ಇಜ್ಜಾಂಡ್ ಕೆಲವರ ಕುಲ್ಲೋಡೆ ಆಪುಣು ಅದ ಮನ್ಪುನು ಅಂಚಾದ. ಸೊ ಯಾನ್ ಲಕ್ದು ವಾಕ್ ಮಂತೊಂದಿಪ್ಪೆ. ಸೊ ಸುರುಕಿತ್ತಾನು ವಾಕ್ ಮನ್ಪೆ. ಗೈಸ್ ಪ್ರೆಗ್ನೆನ್ಸಿದ 9 ತಿಂಗಳು ಪುಂಡತೆ ಈ ಟೈಮ್ ನಮಕ್ ಮಸ್ತ್ ಇಂಪಾರ್ಟೆಂಟ್ ಆದಿಪ್ಪುಂಡು. ಈ ತಿಂಗಳು ಬೇಗ ಡೆಲಿವರಿ ಆರೆಲ್ಲ ಯಾವು ಲೇಟ್ ಆರೆಲ್ಲ ಯಾವು. ಸೊ ಅಂಚಾದ ಇತ್ಯಾನ್ ಫಸ್ಟ್ಗೆ ವಾರ್ಮ್ ಅಪ್ ಮಂತೊಂದುಲ್ಲೆ ತುಲೆ. ಸೊ ನಮ್ಮ ಏತ್ ನಡಪುವ ಆತ್ ಎಡ್ಡೆ. ಸೊ ಈ ಟೈಮ್ ನಮ್ಮ ಮಸ್ತ್ ಆಕ್ಟಿವ್ ಉಪ್ಪೋಡಾಪುಂಡು. ಸೊ ಅಂಚನೆ ನೆಕ್ಸ್ಟ್ ಇತ್ಯಾನ್ ಕುಡಂಜಿ ಎಕ್ಸಸೈಸ್ ಮಲ್ಪರೆ ಬರ್ತದುಲೆ ವಾರ್ಮ್ ಅಪ್ ಆಯ್ಬೊಕ್ಕ. ಈ ಎಕ್ಸಸೈಸ್ ದಾದ ಪಂಡ ನಮ್ಮ ಇಂಚ ಪೊಸಿಷನ್ ಕುಲ್ಲೋಡು ಎಂಚ ಪಂಡ ಕೈನ ಮುಗಿದು ನಮ್ಮ ಇಂಡಿಯನ್ ಟಾಯ್ಲೆಟ್ ಕುಲ್ಲುವತ್ತೆ ಅಂಚೆನೆ ನಮ್ಮ ಕುಲ್ಲೋಡು ಇಂಚ ಮಲ್ತರ್ಡ ನಿಕಲ್ನ ಬೇಬಿ ಡ್ರಾಪ್ ಆರೆ ಮಸ್ತ್ ಹೆಲ್ಪ್ ಆಪುಂಡು ಅಂಚೆನೆ ತಿರ್ತದ ಏರಿಯಾ ಉಂಡತೆ ಅವು ಫ್ಲೆಕ್ಸಿಬಲ್ ಆಪುಂಡು. ನೆಕ್ಸ್ಟ್ ಇತ್ತೆ ನಾನು ಡಕ್ ವಾಕ್ ಮಲ್ತೊಂದುಲ್ಲೆ. ಈ ಡಕ್ ವಾಕ್ ಲಂಚೆನೆ ನಮ್ಮ ನಾರ್ಮಲ್ ಡೆಲಿವರಿ ಆರೆ ಮಸ್ತ್ ಹೆಲ್ಪ್ ಆಪುಂಡು. ಏತ್ ನಿಕುಲು ಡಕ್ ವಾಕ್ ಮನ್ಪುವರು ಆತೆಡ್ಡೆ. ಸೊ ಅಂಚನೆ ಬೇಬಿದ ಮಂಡೆ ಬೇಗ ಜಾರದು ತಿರ್ತು ಬತ್ತದು ಉಂತುಂಡು. ಅಂಚ ಅದು ಒಂದು ಎಕ್ಸಸೈಸ್ ಮಲ್ತಾರಡಲ್ಲ ಮಸ್ತ್ ಎಡ್ಡೆ. ಈ ಟೈಮ್ ನಿಕುಲು ಮಸ್ತ್ ಪಂಡ ಮಸ್ತ್ ಕೂರೊಂದು ಪರ ಆಪುಜಿ ಅಂಚನೆ ಮಸ್ತ್ ಆಕ್ಟಿವ್ ಉಪ್ಪೋಡು. ಸೊ ನೆಕ್ಸ್ಟ್ ಗೈಸ್ ಒಂದು ಎಕ್ಸಸೈಸ್ ಒಂಚೂರು ಬೆಂಡ್ ಆಪಿನಿ ಫುಲ್ ಬಾಡಿ ಬೆಂಡ್ ಆಪುಂತುಲೆ ಅವರ ಲೆಫ್ಟ್ ಬೆಂಡ್ ಆರಡ ಅವರ ರೈಟ್ ಬೆಂಡ್ ಆವೋಡು ಬ್ಯಾಕ್ ಬೆಂಡ್ ಆರಡ ಫ್ರಂಟ್ ಬೆಂಡ್ ಆವೋಡು. ಸೊ ಒಂದುಲ ನಮ್ಮ ನಾರ್ಮಲ್ ಡೆಲಿವರಿಗೆ ಮಸ್ತ್ ಹೆಲ್ಪ್ ಆಪುಂಡು. ಸೊ ಕೆಲವರಿಗೆ ಈ ಟೈಮಡ್ ಬೆಡ್ ರೆಸ್ಟ್ ಮಲ್ಪರೆ ಪಂದಿಪ್ಪೇರು ಡಾಕ್ಟರ್ಸ್ ನಕುಲು. ಸೊ ಅಂಚಿನಕುಲು ಏಪಲ ತತ್ತದ್ಲ ಈ ಎಕ್ಸಸೈಸ್ ಮಲ್ಪರೆ ಪೋಡ್ಚಿ. ಸೊ ನಿಕುಲು ಬೆಡ್ ರೆಸ್ಟ್ ಡೇ ಉಪ್ಪೋಡು ಆಪುಂಡು. ಸೊ ಆಕ್ಟಿವ್ ಇತ್ತಿನಕುಲು ಈ ಎಕ್ಸಸೈಸ್ ಪುರ ಮಲ್ತರ್ಡ ಮಸ್ತ್ ಹೆಲ್ದಿ ಆದ ಬೇಬಿ ಎಡ್ಡೆಡ್ ಬಂಜಿಡ್ ತಿರ್ಗದು ಅವಲ ನಿಕಲ್ನೊಟ್ಟುಗು ಇಂಚೆನೆ ಮಸ್ತ್ ಆಕ್ಟಿವ್ ಆದಿಪ್ಪುಂಡು ಬಂಜಿದು ಲೈ. ಸೊ ನೆಕ್ಸ್ಟ್
ನಾನು ಬಟರ್ಫ್ಲೈ ಎಕ್ಸಸೈಸ್ ಮಂತೊಂದುಲ್ಲೆ. ಸೊ ಬಟರ್ಫ್ಲೈ ಎಕ್ಸಸೈಸ್ ಮಾತ್ರೆಗಳ ಗೊತ್ತಿತ್ತಿಲ್ಲ ಕನೆ ಒಂದು ಎಕ್ಸಸೈಸ್ ನಮ್ಮ ಕಾರು ಮಿತ್ತು ತಿರ್ತು ಬಟರ್ಫ್ಲೈದಲ್ಲ ಕನೆ ಮಲ್ಪೊಡು. ಸೊ ಒಂದುಲ ನಮ್ಮ ಬೇಬಿ ತಿರ್ತು ಬರ್ರೆ ಮಸ್ತ್ ಹೆಲ್ಪ್ ಆಪುಂಡು. ಸೊ ಇಂಚೆ ನಾವಂತೆ ಪೊರ್ತು ಬಟರ್ಫ್ಲೈ ಎಕ್ಸಸೈಸ್ ಮನ್ಪೊಡು. ಗೈಸ್ ಇತ್ತೆ ನಮ್ಮ ವಿಲ್ಮಾ ಮ್ಯಾಮ್ ಬರ್ಪೇರು ಪಂದು ಉಂಡು ಎನ್ನ ಟೆಸ್ಟ್ಗೆ. ಸೊ ಎನ್ನ ಅಡುಟು ಪಾಡೊಂದುಲ್ಲ ಈ ವಿಡಿಯೋನು ಗೊತ್ತು ಜಾರು ಬರ್ಪೇರಿಜ್ಜ ಗೊತ್ತುಜ್ಜಿ ಏನನ್ನು ಏಪಲ್ಲ ಲಾಸ್ಟ್ ಟೈಮ್ ಬತ್ತಿತ್ತೀರಿ ಕಾಂಡ ಮದತ್ ಪೋದಿತ್ತಿನಾರೆ ನಾ ವಿಡಿಯೋ ಮನ್ಪರೆ ಅದೇ ಪಂಡ ಆ ಟೈಮ್ ಎಂಕಿದ ಅದನ್ನ ಒಂಥರ ತೀರೊಂದು ಇಜ್ಜಾಂಡು ಅಂಚ ಐಡಿಯಾನೇ ಇಜ್ಜಾಂಡು ಮಲ್ಪುನ. ಸೊ ಗೊತ್ತುಚ್ಚಿ ಎಂಕಿತ್ತ ವಿಲ್ಮಾ ಮ್ಯಾಮ್ ಬರ್ಪೇರ ಇಜ್ಜ ಪಂದು ಕಾತೊಂದುಲ್ಲೆ ಕಡ್ದಿಂಚಿ ವಿಲ್ಮಾ ಮ್ಯಾಮ್ ಬರ್ಪೇರ ಅಂದು. ಸೊ ಎಂಕ್ ಏಪಲ್ಲ ಟೆಸ್ಟ್ ಬರ್ಪಿನಿ ಲಾಸ್ಟ್ ಟೈಮ್ಲ ನಾಗವೇಣಿ ಸಿಸ್ಟರ್ಲ ವಿಲ್ಮಾ ಮ್ಯಾಮ್ಲ. ಸೊ ಈ ಸತಿಲ ಬರ್ಪೇರೆಂದು ಉಂಡು ತೂಕ ಬರ್ಪೇರು ಡಾರ್ನೊಂಜಿ ಪರ್ಮಿಷನ್ ಕೇಂದು ಯಾನ್ ಈ ವಿಡಿಯೋ ಪಾಡುವೆ ಯಾರು ವಿಡಿಯೋ ಮನ್ಪೊಲಿ ಪಂಡೇಡ ಯಾನ್ ಗ್ಯಾರಂಟಿ ವಿಡಿಯೋದ ನಡುಟು ಪಾಡುವೇರೇನು. ಸೊ ತೂಕ ಆರ್ ಬರ್ಪೇರಿಜ್ಜ ಪಂದು ಆರ್ ಬರ್ಪೇರಡ ಆರೆಂಕ್ ದಾದಪುರ ಟೆಸ್ಟ್ ಮನ್ಪೇರೆಂದು ಪೂರ ಅನ್ನಿಕ್ಲೆಗ್ ಪಾಡುವೆ ತೂಕ ಐತೆ ಬರ್ರೆ ಆಂಡ್ ಹತ್ತನೆಟ ನಮ್ಮೊಂಚೂರು ವೆಯ್ಟ್ ಮನ್ಬುಗ. ಗೈಸ್ ನಿಕುಲ್ ತೂವೊಂದು ಪರ್ ಮಿಡ್ಲಿಡ್ ಕುಲ್ದಿನಾರ್ ವಿಲ್ಮಾ ಮ್ಯಾಮ್ ಬತ್ತೇರು ಯಾನ್ ಆರು ಬರ್ಪುಜಿ ಬಂದು ಎನ್ನೊಂದಿತ್ತೆ ದಪಂಡ ಏಪಲ್ಲ ಲಾಸ್ಟ್ ಟೈಮ್ ಬತ್ತಿತ್ತೇರು. ಈ ಸತಿ ಬರ್ಪೇರು ಜಾಸ್ ಬಂದು ಕನ್ಫರ್ಮ್ ಆದ್ ಗೊತ್ತಿತ್ತು ಜೆಂಕ್ ಬೈದೇರು ಅಂಚಿಡ್ ನಾಗವೇಣಿ ಸಿಸ್ಟರ್ ಉಲ್ಲೇರು. ಸೊ ಆರು ನಮ್ಮಲ್ಪದ ಸಿಸ್ಟರ್ ಅಂಚೆನೆ ಇಂಚಿಡ್ ಆಶಾ ಕಾರ್ಯಕರ್ತೆಲ್ಲ ಉಲ್ಲೇರು. ಮತ್ತು ಅಕುಲು ದಾದ ತಗೊಂಡುಲ್ಲೇರು ಪಂಡ ಎನ್ನ 3 month 9 month ಮುಟ್ಟದ ಸ್ಕ್ಯಾನಿಂಗ್ ರಿಪೋರ್ಟ್ ರಡ್ ಜನಲ್ಲ ತಗೊಂಡುಲ್ಲೇರು ಆಗಲ್ಲ ಪುನಃ ಅಕಲ್ನ ಡ್ಯೂಟಿ ಯಾವು. ಸೊ ಅಂಚ ಅದು ತಗೊಂಡುಲ್ಲೇರು ಚೆಕ್ ಮಂತೊಂದುಲ್ಲೇರು ಆಡ ವಿಲ್ಮಾ ಮ್ಯಾಮ್ ಬತ್ತಿನ ಮಸ್ತ್ ಖುಷಿ ಆಂಡ್ ಎಡ್ಡೆ ಉಲ್ಲೇರು ಫ್ರೆಂಡ್ಲಿ ಆದ್ಲ ಉಲ್ಲೇರು. ಸೊ ನೆಕ್ಸ್ಟ್ ಟೈಮ್ ಬತ್ತೇತುಲೆ ಯಾನು ಅರ್ಡ ಪಾತೆರ್ರೆ ಉಂತುದಿತ್ತೆ. ಸೊ ಅಂಚ ಅಕಲ್ಡ ಪಾತೆರೊಂದುಲ್ಲೆ ಒಂತ ಪೊತ್ತು ಪಾತೆರುವೆ. ಸೊ ವಿಲ್ಮಾ ಮ್ಯಾಮ್ ಏಪಲ ಬತ್ತಿನಾರು BP ಶುಗರ್ ಪೂರ ಚೆಕ್ ಮನ್ಪೇರು. ಸೊ ಅಂಚೆನೆ ಈ ಸತಿಲ BP ತೂವರೆ ರೆಡಿ ಆಯಿರು. ಸೊ ಇತ್ತೆನ್ನ BP ತೂಪೇರು ಅಂಚೆನೆ ಅಮ್ಮನ BP ತೂಯೇರು ಅಕುಲೊಂಜಿ ಮಸ್ತ್ ತಿಂಗಳು ಗೊರ ಬರೊಂದೇ ಉಪ್ಪೇರು ಅಂಚ. ಲಾಸ್ಟ್ ಟೈಮ್ ನಾನು ಎನ್ನ ಹಸ್ಬೆಂಡ್ ನಿಲ್ಲಡಿತ್ತೆ ಈ ಸತಿ ಅಮ್ಮನಿಲ್ಲಡುಲ್ಲೆ. ಸೊ ಹಸ್ಬೆಂಡ್ ನಿಲ್ಲಾಗ್ಲ ಬತ್ತಿತ್ತೇರು ಆದಾಗ ವಿಡಿಯೋ ಮನ್ಪರೆಂಕ್ ಆಯ್ಜಿ ಅದಾಗ ಅದನ್ನ ಒಂಚೂರು ಮಂಡಿಗೆ ಬತ್ತಿಜಿ ಯಾರನ್ನ ವಿಡಿಯೋ ಮಲ್ಪೋಡು ಬಂದು ಅಂಚ ಅದು ಈ ಸತಿ ಅಕಲ್ಡ ಒಂಚು ಪರ್ಮಿಷನ್ ಕೇಂದು ವಿಡಿಯೋ ಮನ್ಪೊಲಿ ಅತ್ತೆ ಪನ್ನಾಗ ದಾಲ ಅಭ್ಯಂತರ ಇಜ್ಜಿ ವಿಡಿಯೋ ಮನ್ಪುಲಿ ಮಲ್ಲೆಜ್ಜಿ ಬಂದು ಪಂಡೇರು. ನೆಕ್ಸ್ಟ್ ಇತ್ತೆ ಒಂಚಿ BP ಚೆಕ್ ಮನ್ಪೇರು ರಪ ಗೈಸ್ ತೂಲೆ ಆಕುಲು ಇತ್ತೆ ಪಿದಡೊಂದುಲ್ಲೇರು ಕ್ಲಾರಿಟಿ ಒಂಚೂರು ಕಮ್ಮಿ ಆಂಡ್ ದಪಂಡ ಮಸ್ತ್ ಬರ್ಸಲ ಬರೋಂದಿತ್ತನು ಕತ್ತಲೆ ಇತ್ತನು ಅಂಚಾದು ಒಂಚೂರು ಕ್ಲಾರಿಟಿ ಒಂತೆ ಕಮ್ಮಿ ಆಂಡ್ ಅಂಚಾದು. ಸೊ ನನ್ನ ಪಿದಡಿ ಏರಕುಲು ಒಂದು ಈತೆ ಯಾರನ್ನ ತುಯಾರತೆ ನಮ್ಮ ವಿಲ್ಮಾ ಮ್ಯಾಮ್ ಬೈದರು ನಮ್ಮ ಮಾತಿರಗಳ ತುಳುನಾಡಿದಕಲೆ ಗೊತ್ತುಂಡು ಶಟರ್ ಬಾಕ್ಸ್ ಸಚಿನ್ ಅಣ್ಣೆ ಉಳ್ಳೇರ್ತುಲೆ ಭಾರಿ ಫೇಮಸ್ ಆರು. ಸೊ ಆರ್ನ ವೈಫ್ ಆರು ವಿಲ್ಮಾ ಮ್ಯಾಮ್ ಪರಡೊಂದಿಜ್ಜಿ ಇಂಟ್ರೊಡಕ್ಷನ್ ಕೊರಡೊಂದಿಜ್ಜಿ ಮಾತಿರಗಳ ಗೊತ್ತುಂಡು ಆರ್ ಇಯರ್ ಬಂದು. ಸೊ ಮಸ್ತ್ ಖುಷಿ ಆಂಡ್ ಆರ್ ಬತ್ತಿನ ನೊಕ್ಕ ನಾಗವೇಣಿ ಸಿಸ್ಟರ್ ಅಲ್ತ ಬೊಕ್ಕ ನಮ್ಮ ಆಶಾ ಕಾರ್ಯಕರ್ತೆರ್ಲ ನಳಿನಿ ಅಕ್ಕ ಪಂದಾರ್ನ ಬದಾರು ಅಕ್ಲು ಏಪಲ ಬರೊಂದು ಉಪ್ಪೇರು ಟೆಸ್ಟ್ಗೆ. ಸೊ ಮಸ್ತ್ ಖುಷಿ ಆಂಡ್ ವಿಲ್ಮಾ ಮ್ಯಾಮ್ ಬತ್ತಿನಂತೂ ಮಸ್ತ್ ಖುಷಿ ಆಂಡ್. ಸೊ ಮಸ್ತ್ ಜಾಲಿಡ್ ಬಾತೇರಿ ಟೆಸ್ಟ್ ಮಂತೇರು ತುಯ್ಯೇರು
ಅಂಚನೆ ನಾಗವೇಣಿ ಸಿಸ್ಟರ್ಲ ಬಾರಿಲ ಈ ಕಡೆ ತೂದು ಸಜೆಷನ್ ಪೂರ ಕೊರಿಯರ್ ಇಂಚಪ್ಪುಲೆ ಅಂಚಪ್ಪುಲೆ ಪಂದೆ ಸೊ ನಾವು ನಡು ವಾಯ್ಸ್ ಪಾಡಿಜಿ ಒಂಚೂರು ಡಿಸ್ಟರ್ಬೆನ್ಸ್ ಇತ್ತು ಅಂಚಿಂಚಿ ಈ ನಾಯಿಲ್ ಕೊರೆಪು ನಾವಡು ಅಲ್ತ ಬಕ್ಕ ಜೋಕುಲ್ ಪಾತೆರ್ ನಾವಡು ಪುರ ಅಂಚಿತ್ತಂಡು ಐಕೋಸ್ಕರ ನಾನು ಖಾಲಿ ವಿಡಿಯೋ ಮಾತ್ರ ಪಾಡಿಯೆ ಸೊ ಗಾಯ್ಸ್ ಮಸ್ತ್ ಖುಷಿ ಆಡೋಕೆ ಬರ್ತೀನ ಈ ವಿಡಿಯೋ ಬಂದಿಲ್ಲ ಮ್ಯಾಮಿಗೆ ವಿಲ್ಮಾ ಮ್ಯಾಮಿಗೆ ಥ್ಯಾಂಕ್ಸ್ ಬರ್ತೀನಿ ಕಂಚನ್ ನಾಗವೇಣಿ ಸಿಸ್ಟರ್ಗಳ ಥ್ಯಾಂಕ್ಸ್ ಗಾಯ್ಸ್ ಈ ವಿಡಿಯೋ ನಾನು ಇಡೀಗೆ ಏನು ಮಂತಂದಿಲ್ಲ ಎನ್ನ ಪ್ರೆಗ್ನೆನ್ಸಿದ ಈ ಎಕ್ಸಸೈಸ್ ಅನ್ಪುರ ನಿಕುಲ್ ತುಯ್ಯಾರು ಸೊ ನಿಕುಲು ಎರಾಂಡಲ್ಲ ಪ್ರೆಗ್ನೆನ್ಸಿ ಟೈಮ್ ಹೊಡಿತಾರಡ ಸೊ ನಿಕುಲ್ಲ ಎಕ್ಸಸೈಸ್ ಅನ್ನು ಫಾಲೋ ಮಲ್ಪಲೆ ಈ ನಾರ್ಮಲ್ ಡೆಲಿವರಿಗೆ ಮಸ್ತ್ ಹೆಲ್ಪ್ ಆಪುಂಡು ಸೊ ಅಂಚ ಗಾಯ್ಸ್ ಈ ವಿಡಿಯೋ ನಾನು ಇಡೀಗೆ ಏನು ಮಂತಂದಿಲ್ಲ ಸೊ ನೆಕ್ಸ್ಟ್ ಅಲ್ಲಿ ಹೋಗಿರ್ತಿಕ್ವೆ Tata, bye-bye.